ಮಾತೆರೆಗಳ ಸೊಲ್ಮೆಲು ಒಂಜರ ಸಾರ ವರ್ಷ ಪುರಾಕದ ದೇವಲ್ಯ ಶಾಸ್ತ್ರದ ಭೂತನತ್ತೇಶ್ವರ ದೇವಸ್ಥಾನನು ಗಿರ್ತ ಕಟ್ಟಿನ ಹಿಡಿದು ಬಕ್ಕ ಅರ್ನ ಸಾಲ್ ಮುಕೊಡು ಒಂಜಿ ವಿಶೇಷವೈನ ಲೇಸನ್ ಮಲ್ತೊಂದು ಬತ್ತಿನಂಚಿತ್ತಿನ ವಿಜಯನಾಥ ವಿಠಲ್ ಶೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರಿದ ಕಟ್ಟಿನಂಚಿತನ ಲೋಕ ಪುಗಾರ್ತೆ ಎಂದೆತ್ತೊಂದಿನಂಚಿತನ ಲೇಸು ಬಲೆತೇಲಿ ಪಾಲಿದ ಈ ಸಂಚಿಗೆ ನಿಕಲಿನ ಮಾತೆರೆನ ಬುಡು ಬುಡಲ್ ಎದ್ಕೊಂಡೊಂದುಲೆ ಬಂತುಲೆ ಈ ಒಂಜಿ ಎಸಲಗ ಮಲ್ಲ ಸಹಕಾರ ಕೊಡ್ತೀನಿ ಎಂದು ಬಂಡ ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ನೆತ್ತ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲಿತೇಲ್ಪಲ್ಲಿ ಕುಸಲ್ದ ಪಂತ ಎಸಲು ವರ್ಮ ಅಂಚನೆ ತೆರಣ ದಿಂಜಾದರ್ ಸಿಟಾಡೆಲ್ ಡೆವಲಪರ್ಸ್ ಅಂಡ್ ಪ್ರೀಮಿಯಂ ರಿಫಂಡ್ಸ್ ಅಂಡ್ ಫ್ಲವರ್ ಆಯಿಲ್ ಅಂಚನೆ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಮರ್ಗಿಲ್ದ ಸಹಕಾರ ಸುಮಾರು ಜಂತ ಉಂಡು BA ಪ್ಲೈವುಡ್ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಅಂಚನೆ ಅಕ್ಷಯ ಕಿಚನ್ ಎಕ್ವಿಪ್ಮೆಂಟ್ಸ್ ರಿಷಿ ಹಾರ್ಡ್ವೇರ್ಸ್ ಮಕ್ಕಳ ಮಾತಾ ಸಹಕಾರದ ಒಟ್ಟಿಗೂ ಮೆಕಾಯ್ ಮಕ್ಕಳನ್ನೆಲ್ಲ ಸಹಕಾರ ನೆನವರಿಕೆ ಮಲ್ತೊಂದು ಇನ್ನಿತ್ತ ಈ ಸಂಚಿನ ಸುರುಮಲ್ಪನ ಚಿತ್ತಿನ ಹೊರತು ಬಂದಲೆ ತೀರ್ಪುಗಾರನ ಪೀಟೋಡು ಓಲಗಾತೇರಿ ಡಾಕ್ಟರ್ ಶಿವಶರಣ್ ಶೆಟ್ರಿ ಅರೆಲ್ಲ ಎದುಕೊನೊಂದು ನಿಕಲಿನ ಮಾತೆರೆಲ್ಲ ಕೊಡ್ರ ಮೋಕಿಡ್ ಎದುಕೊನೊಂದು ಇತ್ತ ಕಲಕ್ ಎದುಕೊನೊಂದುಲ್ಲ ಪುಗಾರ್ತದ ಒಂಜಿ ಕೂಟ ಉಮೇಶ್ ಯಾನೆ ಚೋಟು ಮಿಜಾರ್ ಸಂಗತಿ ದಾದ ಅಂತ ಬಂದು ಇನ್ನು ನಮ್ಮ ವಿಜ್ಞಾನದ ಯುಗೊಟ್ಟಲ ವಿಶೇಷವಾದ 14 ಮನೆ ಬಕ್ಕ 20ನೇ ಶತಮಾನಡು ವಿಜ್ಞಾನದ ಮಲ್ಲ ಒಂಜಿ ಕ್ರಾಂತಿಯ ಅಂಡ್ ಇನ್ನು ನಮ್ಮ ಕೈತ ಪುಂಡ್ಯದಲ್ಲೇ ಲೋಕನೆ ತೂವರ ಸಾಧ್ಯಾಪಿನ ಒಂಜಿ ಕಾಲೋಡು ನಮ್ಮವುಲ್ಲ ಇಂಚಿತ್ತಿನ ಮಾತ ಸವಲತ್ತು ಲೊಪ್ಪುನಂಚಿತ್ತಿನ ಈ ಪೊರ್ತುಡು ನರಮಾನ್ಯಾಗ ತಿಕ್ಕುನಂಚಿತ್ತಿನ ಈ ಭೂಮಿದ ಸವಲತ್ತನ್ನು ತೂದು ಬೇತೆ ಲೋಕೊಡು ಉಪ್ಪು ನಕಲೆಗೆ ಆಸೆ ಆನಂದಂಡ ದಾದಾವು ಪಂಪಿನೇನು ವಿಶೇಷವೇನು ಹೊರಟು ಮೊಡೆದು ಕೊರ್ರಲೇರು ಎದುಕೊನ್ಗ ಚೋಟು ಯಾನೆ ಉಮೇಶ್ ಮಿಜಾರ್ ಕೊಟ್ಟದಗಲೇನು ಇತ್ತನಿಕುಲು ತೂಪಿನವು ಯಮಲೋಕ ಒಂದು ಏರು ಪಾಪ ಮಲ್ತು ತೀರಿಯರು ಅಕಲ್ನ ಪೊದ್ದೆರಿಲ್ಲ ಅಂಡ ಅಲ್ಪದಗ್ಲಿಗಳ ನಮ್ಮ ಲೆಕ್ಕನೆ ಆಸಲಿಜ್ಜ ಉಂಡು ಏರು ಬಂದಿಜ್ಜಿಂದು ಚಿತ್ತು ಪ್ಲೀಸ್. ನೋ ಬೇಬಿ ಚಿತ್ತು ಅತ್ತು ಚಿತ್ರಗುಪ್ತೆ ಯಾನಿರೇನ್ ಚಿತ್ತುಂದೆ ಲೆಪ್ಪುನಿ ಚಿತ್ತು ಯಾಲಿರ್ಲ ಲಾಂಗ್ ಡ್ರೈವ್ ಪೋಕನೆ ಯಾನು ಆಲ್ರೆಡಿ ಲಾಂಗ್ ಡೇ ಇಲ್ಲ ಈ ಇಡೆ ಬಲ ಅಂದ ಯಾನು ಓಡಿ ಬರಡು ಪಲ್ಲೆ ಬರ್ಪೆ ಬರ್ಪಾತ ರೆಡಿ ಇಲ್ಲತ್ತ ಅಲ್ಲ ಅವಳು ಬಲ್ಲು ತೋಜುನತ ಅವನ್ ಜಂತಿಗೆ ತಿಕ್ಕದ ನೇಲ್ ಸನ್ನಿ ಮೀರ್ರೆ ಊರ್ದ ಪೊನ್ನುಲು ಏತು ಹುಷಾರುಲ್ಲೆ ಉಂಜಿಲ ಬಲೆಕು ಊರುಜ ಪಂಪೆ ಹೇಮರಾಜರ್ನ ತೀಟು ಕುಲ್ತಾರತ ಹೇಮರಾಜರ್ ಬತ್ತಿಗೊಳ್ಳೆ ಪಂಪೆ ಇನಿ ಬಡ್ಪುಜಿ ಇನಿ ಪಂಪೆ ಪಂಪೆ ಅಬ್ಬೋ ಅಬ್ಬೋ ಪುಟ್ಟ ಅವ ನಂಗೆ ಪನಚ್ಚು ಮಾರ ಅರ್ ದುಂಬೆ ತಗಡು ವೆಚ್ಚದಾರ ಪ್ಲೀಸ್ ಪನಚ್ಚಿ ಅಂದ ಅಪ್ಪನ ಕೊರೋನಾದ ಪುನಃ ಬಂದಾಗ ನೈಟ್ ಬಾರ್ದಿನ ಸಂಬಳ ಬಾಗಿ ಇತ್ತಾರತ ಅವು ಕೊಡ್ಲಿ ಇದಿನ ಪಂಪೆ ಬತ್ತಿಗೊಳ್ಳೆ ಪಂಪೆ ಹೇಮರಾಜರ್ ಬತ್ತಿಗೊಳ್ಳೆ ಪಂಪೆ ಅವೇನಂಗಿದ್ದೆ ನಂದೆ ನಿಕ್ಕೊಂಜಿ ಮನ ಸಮಾಧಾನ ಇಜ್ಜತ ಮಾರ ಕೊರ್ಪೆ ನಿಗಾ ಅಂತೆ ಪಣ ಚಾವ ಕಿಂಕರ ಈ ಬಣ್ಣತ ಕಿಂಕೋರ ನಿನ್ನ ಪುದಾಡು ಮೋಕೆಟ್ ಎತ್ತಿನೇನು ಕಿಂಕರ ಕಿಂಕರವನ್ನ ಎತ್ತೇನು ಮಾತಾ ಕಿಂಕರ ನಕಲು ಪೂರ ಬೈದರತ ಪೂರ ಬೈದರ ಅವಾಗ ನಾನು ಹಾಜಿರ್ಲೆಪ್ಪೆ ಸುನಕ ಮುಖ ಹಾಜರ್ ಸರ್ ಕೊಟ್ಟನಾಳೈ ಹಾಜರ್ ಸರ್ ಕಂಟಕ ಚರ್ಮಿ ನರಬೇತಾಲ ಹಾಜರ್ ಸರ್ ಈ ಮೂಲೆ ಇಲ್ಲ ಅದ ಓಕೆ ನಿಕ್ಲ ಡ್ಯೂಟಿ ಪೂರ ಮಾಲ್ಪುಲೆ ಒಂದು ನಿಮಿಷ ಈ ಲಕ್ ನಿನ್ನ ಇಂಜಿನ ಅಂತಿನ್ಬೆ ಭೂಮಿ ಇರ್ದು ಬೈದಿನ ಮಾತ ಪುನಕಲ್ನ ಚೋಲಿ ಜಾರದು ಉಪ್ಪು ಪೂಜಾರೆ ಪಂತೆನೇ ಜನ ಅಕ್ಕಲು ಮೂಲ್ ಬತ್ತ ಜಾಲಿ ಮಲ್ಬೇರೆ ಎಂಜಿನ ಅವು ಭೂಲೋಕನ ನಾರಾಕ ಅಕ್ಲೆಗ್ ಬಂಗ ಬೈದಿನ ಪೂರ ಗೊತ್ತಾಣದ ಆರ್ಮ ಐಕ್ ಲಿಂಬೆ ಇಂಚ ಪುಂಟೋಡು ಅಪಕ ಊರಿ ಉಂಡು ಈ ಪೂಜೆ ಆಯ ಪೂಜಾಡು ಐಕಂದ ಮುಂಚಿತ ಬರಲ್ಲ ಪಾಡ ಮುಂಚಿತ ಬಡಿ ಬಾಡ್ರೆ ನೀನು ಪುನತ ಉಪ್ಪಡು ಆಡ್ನ ಕಾರ್ಮ ಅವರ್ಜಿ ನಾ ಈ ಒಂಜಿ ಪತ್ತ ಈವ ಮಂಡಲೇನು ದರ್ತವಾಡ್ ಅಕ್ಲೆ ಬಂಗದಾದ ಅಂದು ಗೊತ್ತಾವಡು ನರಕಾದ ಅಕ್ಲಿ ನಾ ಮಾತ ಕಿಬಿನ್ ಮತ ಮೂರ್ದು ರಾಸಿ ಪಾಡ್ ಆಯ್ತಾ ಕಲ್ಮಿ ಕಬಾಬ್ ಮಲ್ಪುಗ ಪೋಲೆ ಈ ಒಡೆ ಬುಟ್ ಈಂತು ಯಮರಾಜೇರ್ನ ಏರು ಸರ್ವಿಸು ಕೊಡ್ತಾನ ಒಬ್ಬಾ ಇಟ್ಟೊಂದಲ್ಲ ಅಂಬಿತ್ತಂದಲ್ಲ ಪೋಪೆನ್ ಸರ್ವಿಸ್ ಮಲ್ತೆ ಗಂಟೆದಪ್ಪ ರಾತಿಜಿ ಬಕ್ಕೊಂಡತಿ ನಮ್ಮ ಏರು ರಿಬೋರ್ ಬೈತನ್ ರಿಬೋರು ಬೈದನೊಂದು ಗೊತ್ತುಂಡು ಹೌದಲ್ಲ ಅರೆದುಂದಲ್ಲ ಪೋಪೆನ್ ಒಂಜಿ ಮೈಲು ದೂರ ಅರ್ದು ಗೊತ್ತಾಪುಣಿ ಯಮರಾಜರು ಬರೋಂದುಲ್ಲೇರು ಐನ್ ರಿಬೋರು ಕೊರ್ಕ ನಮ್ಮೆ ಒಂದು ಎಂಜಿನ ಬಂಡ ಎಂಚಿನಪ್ಪ ಕೊಂಬುಗು ತಿಕ್ಕದನ ಸೈಡ್ ಮಿರರ್ ಅಂದೆ ಸೈಡ್ ರಡ್ಡು ಅಲ್ತು ಒಂಜೆ ಎತ್ತೀನಿ ಅವೇನ್ ತಿಕ್ಕದೆ ಪನ್ನೋಡು ನಿನ್ನು ಮಾರೆ ನೆನಪಾರ್ಪುಣಿ ಬಕ್ಕೊಂಡತಿ ನಮ್ಮ ಏರುತ್ತಾರ ಆಯಿಲ್ ಚೇಂಜ್ ಮಾಡಿ ಆಯಿಲ್ ಚೇಂಜ್ ಅಲ್ಬೇರ ಬಂಗಾರ ನಿಜ್ಜಿ ಅವೆಲ್ಲ ನೀ ಪಾತಾಲ ಆಗೋಪುನು ಅವಳು ಆಯಿಲ್ ಚೇಂಜ್ ಮಲ್ಪ ಇತ ನಮ್ಮ ಏರುತ್ತೆ ಪಾತಲ ಹೋಗ್ಬಿಡಿ ಮಗ ಆಯ್ತಲ್ಲ ಅವ್ರು ಎರ್ಮೆ ಪುನು ಓಲು ಪಾತಾಲ ಆಡತ್ತ ಐಕ್ ಸರ್ವಿಸ್ ಸೆಂಟರ್ ಉಂಡು ಅವಳು ಫ್ರೀ ಅದು ಆಯಿಲ್ ಚೇಂಜ್ ಆಪು ಉಂದಿತ್ತು ಬಾಸ ಗೊತ್ತಿಜ್ಜೆ
ಬಾಸು ಗೊತ್ತಂಡ ಎರುನ್ ಪೋಯಾರ ಬಿಡ್ಪೇರಮ್ಮೆ ಬೊಕ ಆರೇ ಪೋಪು ಜೇರ ಅತ್ತೆ ಎರುನ್ ಲೆತ್ತೊಂದು ಪೋಪು ಜೇ ಎರಡೊಂಜಿ ಪಂಡ್ರೆ ಎತ್ತಂಡು ಭೂಲೋಕಡು ಕಂಬಳ ಪುಣತಿ ಅವು ಕಂಬಳದಾಗ ನಮ್ಮ ಎರುನವರ ಗಿಡಪರಗೇಂದಿ ಕೊರತ ನಮ್ಮ ಓ ಮಾರ ರಪ್ಪ ಡಿಸಿಷನ್ ದೆತನೊಜ್ಜಿ ಆರ್ಮ ಎಲ್ಲಂಜಿ ಯಮರಾಜರಿಗೋಲ ಮದ್ಮಿಗ್ ಮಿನಿ ಪೋಯಾರೆತ್ತನ ಗಾಡಿ ಉಂಡು ಅರೆ ಬಾರೆ ಅರಡ ಕೇಂದ್ರ ಬೊಕ್ಕ ಎರುನ್ ಕಡಪುರು ಹಾ ಅವು ಅಯ್ಯೋ ದೇವಿರಿ, ಅಯ್ಯೋ ದೇವಿರಿ, ಈ ನರಕೊಡು ಜನ ತಾಯದೀತಿರಪ್ಪ, ತಾಯದೀತಿರು. ದಾದಮ್ಮ ದಾದಂಡು ಈ ಚಿತ್ರ ಯಾನ್ ಬದುಕುಜಿಮೆ, ಯಾನ್ ಸೈಪಿನಿ, ಯಾನ್ ಖಂಡಿತ ಸೈಪಿನಿ. ಈ ರೆಂಚ ಸೈಪರಿಯೇ ಬಲ್ದೆತ್ತೊಂದು ಸೈಪಾರ ಅತನ ವಿಸದೆತ್ತೊಂದು ಸೈಪಾರ ಅತನ ಗಾಡಿ ದಾಡಿಗೆ ಮೂರು ಸೈಪಾರ ನಮಕ್ ಮರಣ ಉಂಡಿ ನಮ್ಮ ಚಿರಂಜೀವಿ ಲತ ವಾ ಚಿರಂಜೀವಿಯ ವಾ ನಾಗಾರ್ಜುನಿನ ಎನ್ನ ಪಂಗು ಯಾನ್ ಪನ್ಪುನುತ್ತೆ ನಮ್ಮೆ ಚಿತ್ರ ಆ ಸ್ವರ್ಗಲೋಕುಡು ದೇವಂದ್ರನ ಬೊಡಿದಿನ್ ತೂತನ ಮೇನಿಲಿಕ್ಕೆ ಬಂಗಾರ ಪಾಡೊಂದು ಜಗ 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 ಜಾಲಿ ಇಜ್ಜಲ ಪೋಷಕಲು ಪೋಷ ಫಾಶ್ ಇಜ್ಜಲ ಏತತ್ತು ಶೋಕದ ಬಂಗಾರ ಪಾಡ್ತಲ್ ಗೊತ್ತುಂಡ ಅಲ್ಲ ಹಿರೇಗ್ಲ ಮೂಲ ಕಮ್ಮಿಂಡೆ ಕರ್ಲ ಕಪಟಿನ ಮತ್ತ ಪಾಡೋಡು ಬಿರೇಲ್ ಮತ್ತ ತುರಿದು ಪಾಡೋಡು ನಾಲಿಗೆ ಅವು ಈ ತುರಿ ಎಂದು ಪೋ ಆತಿನ ಚಿತ್ರ ಯಾನ್ ಮುರಾನ್ ಯೂಟ್ಯೂಬ್ಡು ತೂಪೆ ಆ ದೇವಂದ್ರನ ಬೊಡಿದಿಂಡತ್ತ ಬಂಗಾರದ ಡ್ರೆಸ್ ಪಾರ್ದು ಬಂಗಾರದ ಸ್ವಿಮ್ಮಿಂಗ್ ಪೂಲ್ ಮೀಯಪ್ಪಿನ ಪೊರ್ಲುತ್ತಾನೆ ಏರ್ ಬಣ್ಣಗ ಹಿರೇಗದಲ್ಲ ಸ್ವಿಮ್ಮಿಂಗ್ ಪೂಲ್ ಇಜ್ಜಿಂದ ಏನ್ ನೋಡು ಹಿರೇಗಲ ಸ್ವಿಮ್ಮಿಂಗ್ ಪೂಲ್ ಯಮರಾಜರ ಕಟ್ಟಾದ ಕೊಡ್ತಿದ್ದಾರ ಒಯ್ತಾ ನೆತ್ತಿರ್ದನ ನರಮನಿನಿಲ ಅಬ್ಬಾ ಇಲ್ಲೆಂಜಿ ಪಾತಿರುವೆ ಪೂರ ವಿಷಯದಾದ ಪನ್ನಿ ಮಾತೈತಿನ ಎಂಕ್ ಒಂಜಿ ಇಚ್ಛಾಂತೆ ಪೋಂಡೆ ಛೇ ದಾದಿ ನೆಮ್ಮದಿ ನೆಮ್ಮದಿ ಬಾಲಿವುಡ್ ಆಕ್ಟ್ರೆಸ್ ಅತ್ತ ಅಲ್ಲಿ ಡ್ರಗ್ಸ್ ಕೇಸ್ ಉಲ ಇಲ್ಲ ಎಲ್ಲ ರಡ್ಡು ದಿನ ಆಡು ವಿಸದೆತ್ತೊಂದು ಸೀದಾ ಇಡೇ ಬರ್ಪಲ್ ರಡ್ಡು ದಿನ ಕಾಪಿ ನೆಮ್ಮದಿ ಓ ಬರ್ಪಲ್ ಯಾಂದಲ ಆಲ್ನ ವಿಷಯ ಪನ್ಪಿನ ಅತ್ತು ಯಾನ್ ಎನ್ನ ಬಂಗದ ವಿಷಯ ಪನ್ಪಿನಿ ಬಂಗನ ದಾದಿ ಎಂಕ್ ಮುಲು ದಾದ ಉಂಡು ಅತ್ತಮೆ ಒಂಜಿ ಸಮ ಕಟ್ಟಿದ್ದು ಜೆಪ್ಪುಗ ಪನ್ನಗ ಮೂಲ್ ನಿದ್ರೆ ಬೂರುಂಡಂಬೆ ಒಂಜಿ ತರೆ ತರಿಕ ದಿಯರೆ ತಲೆ ಮುಂಡ ಮೂಲು ಬೊಕ್ಕದಾದ ಅಂತರಿ ನಾಯ್ದಕ್ಕೆ ನಿನ್ ತರೆ ತಡಿಕ ಜೆತ್ತಿನತ ಯಾನ್ ಅಯ್ಯೋ ದೇವಿರೆ ಅವು ಸೈಯಡಂಚಿ ಅಯ್ಯೋ ದೇವಿರೆ ಮೂಲೊಂಜಿ ಸೆಕೆನಂಬೆ ಅಲ್ಪ ಅಲ್ಪ ಉರ್ಕುದಿನ ಪುರ ಬೂರ್ದುನ್ಬೆ ರಾಸಿ ರಾಸಿ ನಮ್ಮೆ ಕಿಂಕು ಒಂಚೂರು ಏಸಿ ಆನ್ ಮಲ್ಪುಂಬೆ ಏಸಿ ಹಾಳಾತಿರುತ್ತಮ್ಮ ಏಸಿಗೆಂಡ ಯಪ್ಪಾ ಈ ನರಕಡೊಂಜಿ ನರಕದೇ ಇಂಬೇನೆ ನಂದು ಆತಿಗೆ ಅವು ಸೈಯಾಡು ಚಿತ್ರ ಎಂಕ್ ಎಂಡನೇ ತಿಲ್ಕೆ ಬರ್ಪುನ್ಬೆ ತಾದ ಗೊತ್ತುಂಡ ಮುರೇನೆ ಯಾನ್ ಮೇರ್ನುಟ್ಟಿಗೆ ಯಾನ್ ಮಂಗಲ ಗ್ರಹದ ಚಿತ್ರನ ಮದ್ನೆ ಪೋತೀನಿ ಬೇ ಮಂಗಳ ಗ್ರಹದ ಚಿತ್ರನ ಮದಿಮೆ ಹಾಂಡ ಓ ದೇವ ಅಲ್ಲ ಅಮ್ಮೇರು ಇನ್ವಿಟೇಷನ್ ಕೊಡ್ತಿತ್ತೀರಿ ಈ ಪೋತು ಜನ ಎಂಗ ಪಾರಾಜಿ ಮೂಲು ಪೆನ್ ಪುನಃ ಲೆಕ್ಕ ಪೆರೆತ್ತೀನಿ ಇಯರ್ ಎಂಡ್ ಅತಿ ಅಕೌಂಟೆಂಟ್ಗೆ ಲೆಕ್ಕ ಕೊರ್ರೆತ್ತನು ಅಂಜೆ ಬೂಯ್ಜಿ ಅವು ಮಾತೆಂಡ ಪನೊಚ್ಚಿ ಅವು ಇಪ್ಪಟ್ಟು ಸೈಯಡಂಚಿ ಮೇರ್ನುಟ್ಟಿಗೆ ಯಾನ್ ಪೋತೇನ ಮದ್ನೆಗ್ ಅತ್ತಂಬೆ ಅವಳು 16 ಗಂಟೆಗೆ ದಾರೆ ಎಂಕುಲ್ ಮುಲ್ ಪಡ್ಡಿಲ್ಲಾರ್ದು 11 ಗಂಟೆಗೆ ಪಿದಾಡ್ದ 4 ಗಂಟೆದ ಸಾಧ್ಯತೆ ಅಡಿಗೆ 4 ಗಂಟೆದ ಸಾಧ್ಯತ ಎಂಕುಲ್ ಅಡೆ ಎತ್ತಿನಾಗ 4 ಗಂಟೆ ಹೌದಾ ಹೀಗೆ ದಾಯ್ ಬಂಡ ಮೇರ್ನ ಏರು ಒಂಜಿ ಏತು ಸ್ಲೋ ಪೋಪಿನಿ ಬೇ ಆತೇನ ಐಟೆಂಗ್ ಸಮ ಕಟ್ಟಡ್ ಕುಲ್ಲೇರೆ ಆಪುಂಡ ಯಾನಿಂಚ ಒರ್ದ ಕುಲ್ಲು ಎಲು ಕಂತು ನೆಟ್ಟಿ ಬೇನೆ ಗೊತ್ತುಂಡ ಮೇರೆಗೊಂಜಿ ಬೆಂಜ್ ಕಾರ್ ದೆತ್ತೊಂಡ್ರೆ ಸನ್ಯ ಮೇರೆ ಅವು ಬಲ್ಲೆಮ್ಮ ಬೆಂಜ್ ಕಾರ್ ಬಿಡಿ ಒಂಜಿ ಬೈಕಂಡಲ್ಲ ದೆತೊನ್ನು ಲೇತ 2 ಜನಕ್ಕೆ ಪೋಲಿಯತ ಆರಾಮ್ಸಿ ಅವು ಎಂಕ ಕೋಪ ಬರ್ಪಿನಿ ಇತ್ತೆ ಬೂಲೋ ಕೊಡ್ತುಲ ಮೇರ್ನ ಪುದಾರ್ದಿದ್ ಬೈಕ್ ಶೋರೂಮ್ ದಕ್ಕಲು ಕಾಸು ಮಲ್ತಿಚ್ಚೀರ ಬೈಕ್ ಶೋರೂಮ್ ವಾ ಬೈಕ್ ದಕ್ಕಲು ಏಮ ಎನ್ನಮ್ಮೆರ್ನಲ್ಲ ಪುದಾಡ ಒಂಜಿ ಬೈಕ್ ದಾಕುಲು ಒಂದು ಕಾಸು ಮಾಡ್ತೊಂದಿಲ್ಲ ರೆಟ್ಟೆ ಏರಿಯಾ ಸುಜುಕಿ ಮೀಡಿಯಾ ಸುಚಿಕಿ ಪನ್ನಗೆ ಎಂಕ ನೇನೆ ಪಾಂಡ್ ನಾನೇ ನಬೆ ಐಫೈ ಒನ್ ಮಲ್ಪ ಐಫೈ ಓ ಅಮ್ಮ ಐಫೈ ಐಫೈ ಎತ್ತಿ ಓಕೆ. ವೈಫೈ ಅವು ಅವ್ವೇ Internet. ನಿನ್ನ ಮೊಬೈಲ್ ಮೊಬೈಲ್ ತೆಪ್ಪು ಬೇಗ ತೆಪ್ಪು ಎಂಕುಂಜಿ ರಂಬೆ ಗುಂಡತ್ತ ವಿಶ್ ಮಲ್ಪೆರೆ ಉಂಡುಂಬೆ ರಂಬೆಗೆ ವಿಶ್ ಮಲ್ಪೆರ ಹಾ. ಡಾಗಿ ಅಲ್ಲ ಬಡ್ಡೆ ತಂಬೀನಿ ಓಯ್ ರಂಬೆನ ಬರ್ತಡೇನ ನೀ ಒಂದ್ ನಿಮಿಷ ಯಬ್ಬೋ ಅಲ್ಲ ಬರ್ತಡೇಗೆ ಯಾನು ಸ್ಟೇಟಸ್ ಪಾಡೋಡ ಮುರನಿ ಎನ್ನ ಪೋಯಿನ ತಿಂಗಳು ಎನ್ನ ಬರ್ತಡೇಗೆ ಅಲ್ಲ ಸ್ಟೇಟಸ್ ಪಾಡ್ದಲ್ ಮಿನಿ ಮಿನಿ ಪಾಡ್ಜಿನ ಅಲೆಗೆ ಬೆಚ್ಚವು ಒಂದ್ ನಿಮಿಷ ಇರೇದು ಯಾನು ವಿಶ್ ಮಲ್ಪೆ ಹಲೋ ರಂಬೆ ವಿಶ್ ಯು ಮೆನಿ ಮೆನಿ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದಿ ಡೇ ಸ್ಟೇ ಬ್ಲೆಸ್ ಪಾರ್ಟಿ ಹಾರ್ಡ್ ಓಲಲ್ಗೆ ಅಮ್ಮಕೇನೊಂದು ಲೇರು ಓಲ್ಲಾಗಿ ಇಸ್ರೇಲ್ದು ಉಲ್ಲಲ್ಗೆ ಹೌದದ ಮಲ್ಪ ಒತ್ತೆ ಗೊತ್ತಿನ ರಂಬೆ ಊರಸಿ ಮೇನಕ್ಕೆ 3 ಜನ ಲೊಲ್ಲಿರಿ ಇಸ್ರೇಲ್ದು ಶಾಪಿಂಗ್ ಮಲ್ತೊಂದುಲ್ಲೇರಿಗೆ ಎಂಕ್ಲದಲ್ಲ ಕನೆಯರ ಬನ್ನಡು ಹಲೋ ಹಲೋ ಅಲ್ಲ ಕಟ್ ಮಲ್ತೀನಿ ಕಟ್ ಮಲ್ಪೊಡೆ ತಾಲು ಅದೇ ಬೊಕ ಕಟ್ ಮಲ್ಪಂದಿ
ಈ ಜನಲ ಪೋದು 10 ದಿನ ಆಂಡಿ ನಿಕ್ ಏರು ನಮ್ಮ ಯಜಮ್ ಎನ್ನ ಕಂಡನಿ ಅಂದ 10 ದಿನ ಐಜಾ ಯಮರಾಜ ಆ ಭೂಮಿಗೆ ಪೋತುನ ಗೊತ್ತು ನೆಂಕ್ ಪಂದು ಪೋತುಲೆತ ಮೇರೆಗ್ ಒಂದು ಇತ್ತ ವಿಷಯ ಈತೆ ಹತ್ತೀನಿ ಹೆಚ್ಚಿನ ಗೊತ್ತುಂಡ ಈ ಜನ ಅಕ್ಕಲೊಟ್ಟಿಗೆನೆ ಉಂಡು ಐಕ್ಯ ಕಟ್ ಮಲ್ಪೆರೆ ಪಂಡಿನಿ ದಾ ಆ ಊರ್ವಶಿ ನಂಡ ನಂಬುಲಿ ಆ ರಂಬೆನತ್ತು ಅದೇ ಅಮ್ಮ ಆರು ಅಂಚಿನ ಜತ್ ಅರೆಗೆ ಮರಲಿಜ್ಜೆ ಅಂಚಿನ ಎಂಚಿನ ಮರ- ಒಕ್ಕಡೆ ಎಂಜ ಪೂರ ಪಣದು ಈ ಎಂಚಿನ ಬೇ ಈ ಎಂಚಿನ ಮರಲ ಪಾತಿರ್ನು ದಾ ಯಾನೊಂಜಿ 2 ದಿನ ಪಾತೆರ ಬುಡ್ತೀನಿ ಇತ್ತೆ 10 ದಿನ ಬರಂದೆ ಕುಲ್ಲುಲಿ ಇಡಿ ಆರು ಇತ್ತೆ ಎರಡು ಕೋಪಾದ 10 ದಿನ ಬರಂದೆ ಗುಲ್ದಿನ ಬೊಕ ಆರು ಉಕ್ರೇನ್ ಗತಿ ಪೋತೀನಿ ಪಾರ್ಸೆಲ್ ಉಂಡು ಬಂತೀರ ಅಲ್ತು ಉಕ್ರೇನ್ ಹಿಡಿದು ಪಾರ್ಸೆಲ್ ಬತ್ತಾರ ಪೋತೀನಿ ಅವೇರರಿಗೆ ಕೋರಿಯರ್ ಮಲ್ಪುಲಿ ಅತ್ತ ಕೊರಿಯರ್ ಮಲ್ಪೆರ ಅವು ಲೆಟ್ರತ್ ಪಾರ್ಸೆಲ್ ಕೊರಿಯರ್ ಬರ್ಪಿನಿ ಅವು ಪುಣಕ್ಲೇನು ನಿ ಕಾರಣ ವಿಷಯ ಗೊತ್ತುಜಿ ಅರೆಗೆ ಚೂರು ನೆತ್ತ ಮರಲುಂಡರಿಗೆ ಇರ್ ಪನ್ಪನ ಸತ್ಯ ಅಂದು ಬೇ ತೂಕ ಒಯ್ಕಲ ಎನ್ನ ಬಾಸುನವರ ಟೆಸ್ಟ್ ಮಲ್ಪುಗ ಇರ್ ದಾಲ ಬೋಡಿಚ್ಚಿ ಎಂಡ ಐಡಿಯಾ ಉಂಡು ಇಡವಲೆ ಒಂಜಿ ಈ ಇಡೆ ಬಲ್ಲದೆ ಎಂಗಿಗೆ ಅಂಡು ಕೇಂಡತ ಮನಿ ಪನ್ನೆ ಕುಳ್ಳು ನನ್ನ ಇತ್ತಿನ ಕಡೆ ಪೂರ ಪಣದು ಓಪುನತ್ತಿ ಹೌದಾನೆ ಯಮ ಅಂದಿತ್ತಿನ ಅಯ್ಯಮ್ಮ ನಾಯರ ಸುಲ ಅವು ಪುನಕ್ಲೇನಿ ಎನ್ನೆಡು ಕಾಯಿ ಪುನಕ್ ಹಾಕ್ಲ ಅಯ್ಯಮ್ಮ ಬಂದ್ಬಿನ ಅವು ಟಾರ್ಚರ್ ರೂಮುಡು ಟಾರ್ಚರ್ ರೂಮ್ ಬಾಕಿಲ್ ಮಾಡ್ರಿ ಅಬ್ಜಾ ನಿಕ್ಲೆಗ್ ಬಂತಿರತ್ತ ಕೇಂದ್ರ ಬಲ್ಲಿ ಹಾಕಲ್ಲ ಅಕರಂದಾನ ದನೆ ಯಮರಾಜ ಬಹುಪರ ಅಲೋ ಬಾಹು ಪರ ತತ್ತು ಪೊಸತ್ತು ಬಾಹು ಪರಾಕ್ ಪರ ತತ್ತು ದನೆ ಗುಪ್ತ ಚಿತ್ರಗುಪ್ತ ಜೊಮೋಟೊ ದಯ ಬೈದೇನಾ ಜೊಮೆಟೊದ ಇವತ್ತಿತ್ತೆ ఆయన ಅಗ್ನಿಗುಂಡ ಭಾರತ ಖರ್ಚಾದ ಆತನು ಓ ದೇವರ ಅಗ್ನಿಗುಂಡಗ ಬಾದ ಖರ್ಚದರ ಯಾನು ಆರ್ಡರ್ ಮಲ್ದಿತ್ತೆ ಪಿಜ್ಜಾ ಆರ್ಡರ್ ಮಲ್ದಿತ್ತೆ ಆಯ ಪಿಜ್ಜಾ ಮತ್ತೊಂದು ಬೈದಿರೆ ಅಯ್ಯೋ ಸಾರಿ ತಪ್ಪನ್ ಅದು ತಮ್ಮನ ಭಾರತ ಗಡಪುರ್ಗ ಚಿತ್ರಗುಪ್ತ ಅಂದು. ಚಿತ್ರಗುಪ್ತ ಓ. ಈ ಕಿಂಕರ ನಕಲಿಗೆ ಮಾತಿರಗಳ ವ್ಯಾಕ್ಸಿನ್ ಆತನತ್ತ ಮಾತಿರ್ಗಲ ರಡ್ ಡೋಸ್ ಆತನು ಮ್ಯಾಗ ಅವ್ರಿಗೆ ಒಂಜಿಲ ಆತಿತ್ತು ಹೌದಾನೆ ಆಯ್ ಸೈತಂಡ ಅವಲ ಸಮ ಸರಿ ನಮ್ಮ ನರಕಲೋಕಡು ವ್ಯವಹಾರ ಪುರ ಎಂಚಂಡು ಬಿಸಿನೆಸ್ ಪುರ ಎಂಚಂಡು ಬೇರೊಂಡತ್ತ ಸ್ಟಾಕ್ ಪುರ ಕ್ಲಿಯರ್ ಆತನತ್ತ ಬಾಸು 1.5 ಕೋಟಿ 10 ಲಕ್ಷ ಪುನಃ ಬತ್ತಿತ್ತು ಆಯ್ತು 1.5 ಕೋಟಿ ಕ್ಲಿಯರ್ ಆತನು 10 ಲಕ್ಷ ನನ್ನೆಲ್ಲ ಬಾಕಿ ಉಂಡು ಕಾಯ್ಪೇರ 10 ಲಕ್ಷ ದಾನೆ ಪುನಃ ಬಾಕಿ ಆತೀನಿ ಎಣ್ಣೆ ಖಾಲಿ ಆತಿನತಿ ಓ ದೇವರೇ 3 ಲಕ್ಷ ಲೀಟರ್ ಎಣ್ಣೆ ಎತ್ತಿನತ್ತ ದಾದ ತರಿಕಿ ಮೈತಾರ ಮುರನಿ ಕಾಪುಡ್ದು ಈತು ಭೂತ ಇವೈಜ ಅವನು ಕಾಯ್ತು ಎಣ್ಣೆ ಖಾಲಿ ಆತು ಪೂತ ನಾನು ಒರಿಯೇ ಮಲ್ದಿನಿ ಇಲ್ಲ ಬರಲ್ಲ ಪುರ್ಸತಿ ಲೋಕಲುಂಡ ಎನ್ಮ ಉಂಡು ಒರಿ 7ನೇ ಒರಿ 6ನೇ ಒರಿ 5ನೇ ಒರಿ LKG ಒರಿ UKG ಐಕ ಪುರ್ಸೋದಿತ್ತನ ಅಮ್ಮಲ ಒಂಜಿ ಕೊರ್ಪಿನ ಜೇತು ಬೆನ್ನುಂಡಲ್ಲ ಸಂಬಳ ಕೊಡ್ತಿದ್ದೇನೆ ಅತಿ ನಾನು ರೆಡಿ ಮಾಡಿ ತೀತೇನೆ ನೀ ಚೆಕ್ ನಾಮ ಕ್ಯಾಸಿ ಜಾವೇನೆ ಡ್ರಾ ಮಾಡಿ ಪೂರ್ಗ್ರ ಹಾಕ್ಬೋದವ ಎಂಜಿನ ವಂಡಿ ನೀ ಅವು ಎಣ್ಣೆ ಕಾಯ್ಪೆರ ಎಣ್ಣೆ ಎಣ್ಣೆ ಕಾಲ ಎಣ್ಣದಾನೆ ಪೆಟ್ರೋಲಿಗೆ ಖರ್ಚಲೆ ಪೆಟ್ರೋಲ್ದ ರೇಟ್ ಏರ್ದಿನತಿ ನಮ್ಮ ನರಕದ ಬಜೆಟ್ಗೆ ಅವು ಪಿರಿಯ ಬೂರ್ನು ಬೊಕ ಅವತ್ತಂದೆ ನಮ್ಮ ಸ್ಟಾಕ್ ಮಾರ್ಕೆಟ್ ಪಂದೊಂದುಂಡು ಅವು ಗೊತ್ತುನ್ನತ್ತೀರಿ ಇಟ್ಲಿಗೆ ಎಂತ ಪಂಡ್ರೆ ಸಂಜಮೆ ಪಂದೊಂದು ಇತ್ತು ನಂಡ ರಡ್ಡು ಕಂಬಿಲೇನ್ ಪಾಡ್ಲಿ 4 ಕಂಬಿಲೇನ್ ಪಾಡ್ದು ಗಟ್ಟಿ ಕುಲ್ಲಲ್ಲಿ ಪಂದವು ಬಂದು ಜಾವು ಹೆಚ್ಚಿನವು ಮೀನು ಮಾರ್ಕೆಟ ಅವು ಪೂರ ಬಿಡ್ಲಿ ಉಕ್ರೇನ್ಗೆ ಬೋದಿತ್ತಾರತ್ತ ದಾದ ಅನ್ನೋ ವಿಷಯ ದಾದ ಪನ್ಪಿನ ಉಕ್ರೇನ್ ಅವಸ್ಥೆ ದಾದ ಪನ್ಪಿನಿ ಆ ಒಂಜಿ ಅವಸ್ಥೆ ಯುದ್ಧ ದಾಹಿಲುಮೆ ಒಂಜಿ ಮೇಟ್ ಉಕ್ರೇನ್ ಒಂಜಿ ಮೇಟ್ ರಷ್ಯಾ ಆ ರಷ್ಯಾದ ಅಧ್ಯಕ್ಷ ನಿತಿನುಲ್ಲೆತ್ತ ಆ ಭಯಂಕರ ಚೊರೆ ಬಂಡ ಭಯಂಕರ ಚೊರೆ ಬೇ ಅವ್ರ ರಷ್ಯಾದ ಅಧ್ಯಕ್ಷ ನಿತಿನತ್ ಅವು ಪುತಿನ್ ಆಡ ನೀತಿನ ಆಡ ರಡ್ಲ ಚೊರೆ ಕುಲಿ ಒಂಜಿ ಈ ನಮೂನೆ ಪಂಡೆ ಯುದ್ಧ ಮಲ್ಪೊಡ್ಚಿ ಮಾರೆ ಕನ್ಯಾಕೆ ಎಣ್ಣೆಜ್ಜಿ ಮಕ್ಕಳು ಗೋರ್ದು ಪುನಃ ಕೊಡ್ತೇ ಅಂಡ ಒಂಜಿಮೆ ನಂಗೆ ಗಡಿ ತಿರ್ತು ಬೋಡುಂದಿಜ್ಜಿ ಹೌದೇ ಒಟ್ಟಿಗೆ ನಂಗೆ ಮೆಟೀರಿಯಲ್ ತೆಗೆದನತ್ತ ಹೋಲ್ಸೇಲ್ ಅದು ಅವಳು ಮೆಟೀರಿಯಲ್ ಬೈದನು ಅವನ್ ಪೂರ ಅನ್ಲೋಡ್ ಮಾಡ್ಬೋಡ್ತಾನೆ ಅವು ಸೈಡ್ ಇಲ್ಲ
KGF ಪಿಕ್ಚರ್ದು ಏನು ಎಂಚೊಂದು KGF ಪಿಕ್ಚರ್ ಟಾಕೀಸ್ పోతుంది జన్ టెలిగ్రామ్ డౌన్లోడ్ మల్తుతి ఎంచిన పిక్చర్ సూపర్ పిక్చర్ ಅಂದ ಐಟಮ್ ಉಂಡು ಸೂಪರ್ ಐಟಮ್ ಸೂಪರ್ ಉಂಡ ಅಪ್ಪ ಕಂಡೋರ ಭೂಮಿಗೆ ಹೋದು ಆ ಪಿಕ್ಚರ್ ತೂಡಿ ಈ ರೀತಿ ಐಟಮ್ ತೀರ ಭೂಮಿಗೆ ಹೋಪಿನ ಈ ಭೂಮಿಗೆ ಬೋಡೊಂದು ಇಜ್ಜಿ ಐಟಮ್ ಮೂಲಗನ ಇದೆ ಮುರನ್ ರಾಸಿ ಪುನಃ ಬತ್ತಿತ್ತನತಿ ಐಟ್ ಒಂಜಿ ಐಟಮ್ ನಾರ್ದು ಇರೆಗಂದೆ ದೀತೆ ದಾದ ಪನ್ಪಂಬೆ ಅಂದಿಯೇ ಕಿಂಕರ ಹೋದ ಐಟಮ್ ಬತ್ತಲ್ಲ ಈ ದಾದ ಪನ್ಪಂದೆ ಅರ್ಥ ಒಂದು ಜೊತೆ ಇರೆಗೆ ಅರ್ಥ ಆಯ್ತಿನಲ್ಲ ಮಲ್ಲ ಹೆಂಗ್ ಅರ್ಥ ಆತನ ಈರ್ ಭೂಮಿಗೆ ದಾಯ ಹೋಗ್ತೀನಿ ಪೂರ ಗೊತ್ತ ನಿಂಗೆ నువ్వు ఆధార్ కార్డు ఉందా వ్యాక్సిన్ సర్టిఫికేట్ ఉందా ఓల్తు బైదిని హైదరాబాదు నువ్వే ఉదరించకేను ఉదర్ జీరో రోజా ఉల్టా ಸತ್ಯವನ್ಪೆ ಈ ಪುನತಿ ಜನ ಅಯ್ಯೋ ಯಾನ್ ಜನತ್ ಯಾನ್ ಪುನ್ ಇಜ್ಜಪ್ಪ ಸತ್ಯ ಪಡುಂದಂಡ ಈ ಜನ ಈ ಪುನತ್ ಅಯ್ಯೋ ದೇವರೇ ಮೆರಿಗಿಂಚ ಪನ್ಪಿನಪ್ಪ ಸ್ವಾಮಿ ಯಾನ್ ಜನತ್ ಯಾನ್ ಪುನನೆ ಸತ್ಯ ಸತ್ಯ ಪುನಃ ಓ ಪುನಃ ಓ ಪುನಃ ಪುನಃ ಈ ಜನ ಭಯಂಕರ ಫಾಸ್ಟ್ ಉಂಡು ಮಾರೆ ಯಾನೇ ಪನೋಡು ನೀನು ಈ ಜನನೇ ತುಂಬು ಬಲೆ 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 ಆಂಡ ಎಂಚಿನ ಈರು ಪಲ್ಲೆಕ್ಕನಿ ಆ ಜನ ಎಂಜಿನ ಸೀದಲ್ಲೇ ತಂಪುಯಿನಿ ಅತ್ತ ಬೊಕ್ಕ ಇಂಜಿನ ಈರ್ದಲ ಮಂಡೆ ಚಲ್ಪಜಿ ಯಾಕಡೆ ಪಲ್ಲೆಕ್ಕನೆ ಅವು ಏರು ಇಲ್ಲ ತಂಬೈನಿ ಏರಿ ಅವು ಊರುಡು ಭೂಮಿದು ಟ್ಯಾಬ್ಲೋಡು ಆನು ಪೊನ್ನೆ ಸಪಾರ್ದು ನಲ್ತೊಂತೈತಿ ಟ್ಯಾಬ್ಲೋಡ್ದು ತಿರ್ತು ಬಿಡ್ದು ಸೈತಿತ್ತಿ ಆನೆ ಕಡಪುರ್ನಿ ಅಂತ ಇತ್ತೆ ಇರ್ದು ತೂಲೆ ಆ ಜನ ಇತ್ತು ಸೀದಾ ಬರ್ಪುಂಡು ಮೋನ ಈತು ಮಲ್ಲ ಮಲ್ತೊಂದು ಟೋಪನ್ ಕೈಟ್ ಮಾತಂದು ಬರ್ಪುಂಡು ತುಲ್ಲಿ ಒಂದು ಒಂದು ಆಪಿಸ್ ಒಂದು ಖಂಡಿತ ಆಪಿನೇ ಇಚ್ಚಿ ದೈ ಗಬ್ಜಿ ನೀನು ಇಚ್ಚಿನ ನಿ ಮೂಲ್ ತುಲಿ ಯೂಟ್ಯೂಬ್ ನಮ್ಮ ಟಿವಿಡು ಉಮೇಶ್ ಮಿಜಾರ್ ಟೀಮ್ ತುಲಿ ವಿಗ್ಗದೆ ತಂದು ಬರ್ಪಿನಿ ಅಲೆ ಟೋಪನ್ ಕೈಟ್ ಮಾತಂದು ನಾಚಿಗೆಟ್ಟದು ಬರ್ಪಿನ ತುಲಿ ಈ ನೀವು ಹೊರತು ಇನತ್ತ ಯಾ 4 ಸೀಸನ್ ಇಡ್ತು ಒಂದು ತಾಕಲ್ ಟಾಪ್ ಅಂತ ಎತ್ತದೇ ಬರ್ಪಿರ ಅವು ಒಂಜೆ ಅವು ಆಪಿನ ಸಾಧ್ಯನೇ ಇಚ್ಚಿ ದಾಗ ಅಪ್ಜಿ ಅವು ಆಪುಜಿದೆ ಲೇ ಅರ್ಜೆಂಟ್ ಈತೇ ಆಪಿನ್ ಇರ್ನ ಕಣ್ಣನಿ ಸರಿಯಾಡ ಬರ್ಚ ಬೊಕಾವಂದಿ ಇರ್ ಉಂತುಲಿ ಈತ ನಾಚಿಗೆಟ್ಟದು ಬರ್ಪಿನ ಮೋನಿ ತುಲಿ ಆಂಡ ಆಂಡ ಇರ್ನ ಮಂಗಲಾರತಿ ಮೋನೆಗ್ ಗಾಲಿ ಫೋಂಡು ಯಬ್ಬಾ ಈ ಜನ ತೂಲ ಯಾನು ಊರ್ದಕ್ಕ ಪೂರ ಪನ್ಪಿನಿ ಯಾನು ಸುಳ್ಳು ತಿನ್ನಿದಿತ್ತೆ ಇತ್ತೆನ್ನ ಕಣ್ಣಾರೆ ತುಯ್ಯತ ತುಲ ನಾಚಿಕೆ ಹೊಡಿರ್ನ ಜಲ್ಮೋಗು ಪಾತಿರ್ಲಿ ದಾಯ್ ಪಾತಿರ್ಜರಿ ತರಕಂತ ಮಾಡ್ದು ತರತಿ ಪಾತಿರ್ಲಿ ತುಲ ಪಾತಿರು ಜರಿ ಈ ಪಾತೆ ಜರ ಅಪಗನೆ ಯಾ ಪಾತಿರ್ವೆ ಅಚ್ಚಿ ಇರೆಗಿಂದು ಬೋಡೆ ನರಕಡಿ ಈ ನಮನೆ ನರಕಾರ ಪರತೆ ಇಂದು ಪುರ ಬೋಡ ಇರೆಗಿ ಎಡ್ಡಾಡು ಇರಂಗಿ ಅಮರಾಜರ ಭನಿಯರ ನಾಚಿಗೆ ಪುಣ್ಣ ಪುನಃ
ಥ್ಯಾಂಕ್ಸ್ ಅವ ಇದು ತೂಲೆ ಆಜಂತ ಬೋಡೆ ತೂಲಿ ನಿಂದು ಬತ್ತೊಂದು ಓದಿ ನಮ್ಮ ಚಿತ್ರಗುಪ್ತ ದಾನೆ ಕುದರ್ಲೆತ್ತು ಬಾತೇರ್ನು ಹಾಕಿಂದೆ ಪುನಃ ಆಕಂಡೆ ಜಾಗ್ರತೆ ಏರಿಯ ಪುನಃ ಏರಿಯ ಯಾನ್ ಪುನತ್ ಧರ್ಮೆ ಯಮಧರ್ಮೆ ಯಮಧರ್ಮೆ ನಿಕ್ಲಿ ಏರೇನ್ ಎನ್ನಿದಿತ್ತಾರ ಆಯ ಪುನಃ ಮಂಡೆ ಸಮುಂಡೆ ನಿಕ್ಲೆಗ್ ಟ್ಯಾಬ್ಲೋಡ್ದು ತಿರ್ತು ಬುರ್ದು ಯಮೆ ಪಂಡಿದು ಮಂಗೆ ಮಲ್ದಿ ನಿಮ್ಮೆ ನಿಕ್ಲಿನ ನರಕ್ಕೊಡಿಪುನ ನಿಕ್ಲು ಮಂಗೆ ಅವಡ್ನಾಂಡ ನಿಕ್ಲ ಮನಸ್ಸೆ ಕಾರಣಯ ಹಾಳ ಒಂದಿತ್ತ ನಿಕ್ಲ ಮನಸ್ಸನ್ನು ಕಂಟ್ರೋಲ್ ಮಲ್ಪರ್ನೆ ಯಾನ್ ಈ ವೇಷುಡ್ ಬತ್ತೀನಿ ಭೂಲೋಕಡು ಮನುಷ್ಯರಿಗೆ ಕೊಡ್ತಿನ ಸವಲತ್ತಡ್ದಾತ್ರ ಹಿಂದೂ ಮುಸ್ಲಿಂ ಕ್ರೈಸ್ತರು ಒಗ್ಗಟ್ಟು ಡಿಪ್ಪನ ಬದಲು ಒರಿಯನೊರಿ ದ್ವೇಷ ಮಲ್ತೊಂದು ಕೆರೊಂದು ಇಡಬರಂದುಲ್ಲೇರು ಮೂಜಿ ಮತತ್ತ ದೇವೇರ್ಲ ದಾದವಂತರ್ ಗೊತ್ತುಂಡ ಎಂಕಲ್ನ ಧರ್ಮನು ಎಂಕುಲ್ಲೇ ರಕ್ಷಣೆ ಮಲ್ಪುವ ಪಂದ್ ಮನುಷ್ಯರೈನ ನಿಕುಲ್ ತೆಲ್ತೊಂದುಪ್ಲೆ ಬಂದ್ ಏರ್ಲ ದೇವೇರ್ ದಾದ ಪನೊಂದುಲ್ಲೇರ್ ಪಂದ್ ಅರ್ಥ ಮಲ್ತೊನಂದೆ ಅಂಚಾಯೇರ್ ಐತ ಪರಿಣಾಮನೇ ನಿಕ್ಲೆಗಾತೀನಿ ಐಕ್ಯ ಅನಿಂಚ ಬತ್ತೀನಿ ಏ ದಾದಯ ನಿಂಡನೆಕೆಯನ್ನು ದಾದಯ ಏ ಚಿತ್ರಗುಪ್ತ ನನಂಡಲ ಸರಿಯಾಲೆ ನಮ್ಮ ದೇವರನ ಕೆಲಸದಕ್ಕಲು ಆಸೆ ಮೋಹ ಒಂದು ನಮ್ಮ ಕೈ ತಡೆಲ ಬರಬಲ್ಲಿ ಉಂದಿನ ತಿರಿಲ್ ನಿಕಲು ಯಮರಾಜರ ದಯಮಲ್ತಿ ನನಗೆ ಶ್ರಮಿಸಲ್ಲ ಎನ್ನ ತಪ್ಪ ಒಂದು ಎನ್ನೆಲ್ಲ ತಪ್ಪಾಂಡಿ ಎನ್ನ ಮಂಡಿಗೆ ದಾದಾತನ ಪಂದೆ ಗೊತ್ತು ಎನ್ನ ತಪ್ಪಾಂಡಿ ಲಕ್ಕ ಲಕ್ಕ ಆರ್ ಮೇಡಮ್ ಕೇನು ಏರು ಉಕ್ರೇನ್ ಇರ್ದು ಬರ್ನಾಗ ಅರೆಗದಲ್ಲ ಕನ ಇದ್ದಾರ ಅಂದ ಕೇನಾರು ಏರ್ ಪನ್ನಿ ಕನಾಯ್ಜಿಂದು ಕನ ಪಿದೈ 10 ಲೋಡ್ ಉಂಡು ಅನ್ಲೋಡ್ ಮಲ್ತಂಡ ಸಿಬಿ ಪುನಃ ಎಂಕದಾಯ್ಕು ಇರ್ ಮೋಕೆಡ್ದಾಲ ಕನ ಇಜ್ಜರಿ ಎಂಕ್ ಯಾನ್ ಕನ ಇದೆ ಈ ಕನಪಿನಿ ಒಂಜಿ ಆಫ್ಟರ್ ಆಲ್ ನೋರಿ ನರಮನಿ ಈ ಕನಪುನಿ ಅಂಚತ್ ಎನ್ನ ಬಾರಿ ಮೋಕೆ ಅದಾವ ಅಂಚೈಡೆ ಕನ ಇದೆ ನಿಕ್ಲಿಗೆ ಎಡ್ಡಾಪನ ಚಂದ ಗೊತ್ತು ಜಾಂಡಾನು ತೋಜಪ್ಪವೇ ಚಕ್ಕುಲಿ ಚಕ್ಕುಲಿ ಪಂಡ ಎಂಕ್ ಮಸ್ತ್ ಇಷ್ಟ ಹೌದಾ ಈಗ ಚಕ್ಕುಲ್ದೆತ್ತ ಜಾಸ್ತಿ ಟ್ರೋಲ್ ಹಾಪಿನಿ ಕಾಮಿಡಿ ಬಂದುಲೆ ಮೋನೆಡು ಮೂಡು ನಂಚಿತ್ತಿನ ಬೇಜಾರದ ಒಂಜಿಗೆರೆ ಎತ್ತೋ ಔಸೋನು ಕಮ್ಮಿ ಮಲ್ಪುಡಿಗೆ ಅಂಚನೆ ಬಾಜ್ಯತ್ತ ತೆಲುಪು ನಂಚಿತ್ತಿನ ತೆಲಿಕೆ ನರಮನೆನ ಔಸೋನು ಎರ್ಕಾವಣೊಂದು ತೆರಿದೆನಕುಲ್ ಪನ್ಪೇರು ಅವೇತೋ ಸೀಕ್ ಸಂಕಡಲೇನು ಸುಮಾರು ಮಲ್ಪುಡಿ ಚಿತ್ತನ ಸಗತಿಲ ಒಂಜಿ ತೆಲಿಕೆಗೆ ಕುಸಾಲುಗುಂಡೊಂದು ತೆರಿದೆನಕುಲ್ ಪನ್ಪೇರು ಅಂಚನೆ ನರಮನೆನ ತೆಲಿಕೆ ಬತ್ತನನ್ನ ಮೋನೆದ ಪೊರ್ಲೆ ಬೇತೆ ಐಟ್ಲ ಮೋನೆದ ಪೊರ್ಲು ಪನ್ನಗ ಆ ಕೂಲಿ ಸರಿ ಕಟ್ಟಿತ್ತನ ಮಾತ್ರ ಆ ಪೊರ್ಲು ಕೊಡಲಾತು ಎರ್ಕೆ ಆಪುಣಿಗೆ ಈ ಪಾತ್ರ ಮುಲ್ಪದ ಪನ್ಪೆ ಅಂದ ಪಂಡ ಇನ್ನು ನಮ್ಮ ತೀರ್ಪುಗಾರನ ಪೀಠದ ಅಂಚಿ ದಿಟ್ಟಿ ಪಾಡ್ನಂದಂಡ ಅಲ್ಪ ಮೂರ್ತಾತಿನ ರಡ್ಡಿ ಜನಲ ವೃತ್ತಿಡ್ ದಂತ ವೈದ್ಯರ್ ನಕುಲು ಪಂಡ ಕೂಲಿದ ಡಾಕ್ಟರ್ ನಕುಲು ಇತ್ತೆ ಪ್ರವೃತ್ತಿ ತೂಣಂದಂಡ ಡಾಕ್ಟರ್ ಶಿವಶರಣ ಶೆಟ್ರು ನಮ್ಮ ಟಿವಿ ಬಣ್ಣಚ್ಚಿತಿನ ಮಾಮಲ್ಲ ಒಂಜಿ ಪುಗಾರ್ತದ ಸಂಸ್ಥೆ ನಡಪ ಹೊಂದಲೇರು ಅಂಚನೆ ಯಾರನ್ನ ಒತ್ತ ಕುಲ್ದಿನಾರು ಆನಿದ ಸುರತ್ಕಲ್ ಕ್ಷೇತ್ರ ಇನ್ನಿತ ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾದ ಇಡೀ ಕ್ಷೇತ್ರದೊರ್ಬಡಿ ಪುಗಾರ್ತದ ಕೆಲಸಲೇನು ಮಲ್ದಿನಾರು ಡಾಕ್ಟರ್ ವೈ ಭರತ್ ಶೆಟ್ರು ಅರೆ ನಿಕಲ ಮಾತೆರ ಪರವಾದ ಸುರುಕಾದ ಮೋಕೆಡು ಎದುಕೊನೊಂದುಲ್ಲ ಇತ್ತ ತೀರ್ಪುಗೆ ಚಿತ್ತಿನ ಪೊರ್ತು ಉಮೇಶ್ ಮಿಜಾರು ಯಾನೇ ಚೋಟು ಮಿಜಾರು ಮೇರ ಕೂಟದ ಕಲ್ನ ಚಾತುರ್ಪುನು ತುಯ್ಯಾರು ನಿಕಲ್ನ ತೀರ್ಪು ಸುರು ಬತ್ತಂಡ ಎಡ್ಡೆ ಖುಷಿ ಆತ ನಂದು ಕೈ ತಾಟಿ ಬರಡು ಐದು ಒಕ್ಕ ತೀರ್ಪು ದಂಚಿ ಹೋಗ ಇತ್ತ ಏಪಲ ನಮ್ಮ ಬಿನ್ನೆರೇನು ದೇವೇರ್ ಲೆಕ್ಕ ತೂಪಿನ ಸಂಸ್ಕೃತಿ ಸಂಸ್ಕಾರುಡು ಬುಲೆದಿನಕುಲು ಆ ಜಾತ್ರ ಭಿನ್ನಾದಿಗೆದ ಪೀಠೋಡು ಓಲಗಾತಿನ ಚಿತ್ತಿನ ಡಾಕ್ಟರ್ ವೈ ಭರತ್ ಶೆಟ್ರು ಇರದೆ ಆ ತೀರ್ಪು ನನಗೆ ನೋಡಿ ಸುರುಮಲ್ಪೆ ಭಾರಿ ಒಂಜಿ ಶೋಕದ ಆ್ಯಕ್ಟ್ ಆ್ಯನ್ ಬಲೆ ತಲೆ ಬಲೆ ರಡ್ನೆ ಸತಿ ಬರ್ಪುಂಡು ಲಾಸ್ಟ್ ಟೈಮ್ ಒಂಜಿ ಎಲ್ಲಿ ಎಪಿಸೋಡ್ ಅನ್ನಾಗ ಬೈದಿತ್ತೆ ಮಾತಾ ಕಲಾವಿದರು ಏರುಲೆ ನಮ್ಮ ತುಳುನಾಡ್ದ ಕಲಾವಿದರೆಲ್ಲ ಒಂಜಿ ಎಡ್ಡೆ ವೇದಿಕೆ ನಮ್ಮ ಟಿವಿಡ್ ಮಲ್ತು ಕೊಡ್ತೇರು ಮಾತಾ ಇಡೀ ತುಳುವರ್ನ ಪರವಾದ ನಮ್ಮ ಟಿವಿದ ಈ ಒಂಜಿ ಬಲೆ ತಲೆ ಬಾಲೆ ಕಾರ್ಯಕ್ರಮಗಳ ಧನ್ಯವಾದ ಪಂಡ್ರೆ ಪನೊಂದುಲ್ಲೆ ಅಂಚನೆ ಮೂಲ ಬತ್ತಿನಂಚಿನ ಮಸ್ತ್ ನಮ್ಮ ಕಲಾವಿದರು ಏರುಲೇರು ಪಿದೈಲ ಒಂದು ಎಪಿಸೋಡ್ ಆಯ್ವಾಗ ಬೇತೆ ಬೇತೆ ರೀತಿಡು ಬೇತೆ ಬೇತೆ ಕಾರ್ಯಕ್ರಮಗಳ ಮಲ್ಲ ಪುದರ್ದೆತ್ತೊಂದು ಅವಲ್ಲ ಜನಕ್ಲ ಮುಗ್ಲಿಗೆ ಮಸ್ತ್ ಮನ್ನಣೆ ಕೊರೊಂದುಲ್ಲೇರು ಅಂಚ ಈತದ ಎಪಿಸೋಡ್ಲ ಒಂಜಿ ಮೆಸೇಜ್ಲ ಕೊರಿಯರು ಐತೊಟ್ಟಿಗೆ ನಮ್ಮನ್ನು ಮಾತಾ ತೆಲ್ಪಾವನಂಚಿನ ಬೇಲೆಲ್ಲ ಮುಕ್ಲೆಡ್ದು ಆತನು ದೇವರ ಮುಕ್ಲೆ ಮಾತಾ ಎಡ್ಡೆ ಮಲ್ಕೊಡು ನೈಸ್ ಶೋ ನೈಸ್ ಸ್ಕೆಚ್ ಆಲ್ಸೋ ಸಲ್ವಲ್ಲ ಬರದಣ್ಣಗೆ ಡಾಕ್ಟರ್ ಶಿವಶರಣ ಶೆಟ್ರು ಉಮೇಶ್ ಲಕ್ಷ್ಮೀಶ್ ಎಡ್ಡಾತಂದು ಹೈಲೈಟ್ ಪಂಡ
ಹರಿಶ್ಚಂದ್ರನ್ನೇ ಪೊಣ್ಣು ಪಂಡ ಎಕ್ಸಾಕ್ಟ್ ಪೊಣ್ಣ ಲೆಕ್ಕ ಆತನ ಪೊಣ್ಣಲ್ಲಿ ಇರಲ್ಲ ಪೊರ್ಲು ನಡುಟೊಂಜಿ ಡ್ಯಾನ್ಸ್ ಅಗತ್ಯ ಎತ್ತಿ ಜಾಂದ್ ಉಮೇಶ್ ಒಂಚೂರು ಅವಲೊಂಚೂರು ಲ್ಯಾಗಾಂಡ್ ಬೊಕೊಂಚೂರು ಆ ಜಾತಿದ ವಿಸೈಡ್ ಒಂಚೂರು ಮೆಸೇಜ್ ಕೊರಿಯರ್ ಪೋಯಾರು ಅವಲ ಆತ ಸೀರಿಯಸ್ ಆವಡೊಂದಿತ್ತಜಿ ಅವು ರಡ್ಡು ಬುಡ್ನ ಫೆಂಟಾಸ್ಟಿಕ್ ಬೊಡಿದಿನಾಥ ಪಂಚ ಸಿತ್ತಂಡು ಬೊಡಿದಿನಾಥ ಕಾಮಿಡಿ ಇತ್ತಂಡು ದಿಸ್ ಇಸ್ ಉಮೇಶ್ ಮಿಜಾರ್ ಕೀಪ್ ಇಟ್ ಅಪ್ ಸೊಲ್ಮೇಲು ಮೊದಲ ಈ ಪಡ್ತು ನಂಗೆ ಈ ಒಂಜಿ ಲೇಸನ್ ನಡಪಾರಿ ಸಾಕಾರ ಮಲ್ತೊಂದು ಪುನಗಲೆ ನೆನವರಿಕೆ ಮಲ್ಪನ ಖಂಡಿತವಾದ್ಲ ಒಂಜಿ ಧರ್ಮ ಅಂದ್ಯನೋನ್ವೆ ವಿಶೇಷವಾದ ಲಕ್ಷ್ಮಿ ಹೋಮ್ ಅಪ್ಲಾಯನ್ಸಸ್ ಅಂಚನೆ ಮೆಕಾಯ್ ಐತ ಒಟ್ಟು ರಿಷಿ ಹಾರ್ಡ್ವೇರ್ ಅಂಚನೆ ಹೊಯ್ಸಳ ವಿಲೇಜ್ ರಿಸಾರ್ಟ್ಸ್ ಮಕ್ಕಳೇ ಮಾತೆರೆಗಳ ಸೊಲ್ಮೇನು ಒಂದೊಂದು ಅಭಿನ ಮಲ್ತಿನ ಕಲಾವಿದರಿಗೆ ತೀರ್ಪುಗಾರರಿಗೆ ನಮ್ಮ ತಾಂತ್ರಿಕ ವರ್ಗದಕಲೆಗೆ ತುಯಿನ ನಿಕಲಿಗೆ ಮಾತೆರೆಗಳ ಒಂಜೇ ಪಾತ್ರೆಡೆ ಉಡಲ ಗಂತದ ಸೊಲ್ಮೇಲಿನ ಸಂದಾದ ಇನಿತೆ ಗಿಡ್ದಾಗಪ್ಪ ಸೊಲ್ಮೇಲು